ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತುಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. ಮಹಾರಾಷ್ಟ್ರ ಸರ್ಕಾರ ರಂಗಭೂಮಿ ಸೆನ್ಸರ್ ಬೋರ್ಡ್ದ ತುಳು ಕನ್ನಡ ವಿಭಾಗದ ಪರಿನಿರೀಕ್ಷಕಿ ಮುಂಬೈ ತುಳು ಕನ್ನಡ ರಂಗಭೂಮಿ ಲೇಖಕಿ ನಿರ್ದೇಶಕಿ ನಂದಲಿಕೆ ನಾರಾಯಣ ಶೆಟ್ರು ಬೊಜ್ಜ ನಾಟಕ ಶುದ್ಧ ಪಂಪಿನ ಪುದರ್ಡು ತುಳು ಡಿಜಿಟಲ್ ಸಿನಿಮಾ ಆದು ಅಂತಾರಾಷ್ಟ್ರೀಯ ಪ್ರಶಸ್ತಿನ ಪಡೆತದು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ, ಪೆರ್ಮೆದ ತುಳುವೆ ಪ್ರಶಸ್ತಿ, ರಂಗ ಸಾಧಕ ಪ್ರಶಸ್ತಿ, ರಂಗನಮನ ಪ್ರಶಸ್ತಿ ಇಂಚ ಒಂಜಾತ್ ಮಾನ ಸನ್ಮಾನನೆಯನ್ನು ಪಡೆಯಿನಂಚಿನ ನಂದಲಿಕೆ ನಾರಾಯಣ ಶೆಟ್ರು ಹಿಡಿದು ಈತೆ ಒಂಜಿ ಕವಿತೆ. ನಮಸ್ಕಾರ, ಯಾನು ನಂದಳಿಕೆ ನಾರಾಯಣ ಶೆಟ್ಟಿ. ಯಾನು ಎನ್ನ ಕವನವನ್ನು ಓದೊಂದಿಲ್ಲ. ಕವನದ ಶೀರ್ಷಿಕೆ ಪುಂಡದೆ. ಮುಂಡೆ ಉದ ಬಲ್ಲೆಡೊಂಜಿ ಪುಂಡದನ ಕಿನ್ನಿಗೆ, ಪುಂಡದನ ಕಿನ್ನಿಗೇರ್ಲ ಕಲ್ಲದ ಕಡೆ. ಮುಂಡೆ ಉದ ಬಲ್ಲೆಡೊಂಜಿ ಪುಂಡದನ ಕಿನ್ನಿಗೆ, ಪುಂಡದನ ಕಿನ್ನಿಗೇರ್ಲ ಕಲ್ಲದ ಕಡೆ. ಉಂಡು ಮಲ್ದಿ ಬೆರ್ಮೆರೆಗು ಮುಂಡು ಊರೊಂದುಂಡು ಅವು, ಕಂಡು ಕಪಟ ತೆರಿಯಂದು ಕಲ್ಲದ ಕಡೆ. ಮುಂಡೆ ಉದ ಬಲ್ಲೆಡೊಂಜಿ ಪುಂಡದನ ಕಿನ್ನಿಗೆ, ಪುಂಡದನ ಕಿನ್ನಿಗೇರ್ಲ ಕಲ್ಲದ ಕಡೆ. ಬಿತ್ತು ಬಾರು ಪೆಜ್ಜಿನಗ ಲತ್ತು ತೆಗಲ ನಾಡನಗ, ಬೆತ್ತಡಿಡು ಬತ್ತುದೇರ್ಲ ಪತರು ಪಾಡಡೆ. ಮುಂಡೆ ಉದ ಬಲ್ಲೆಡೊಂಜಿ ಪುಂಡದನ ಕಿನ್ನಿಗೆ, ಪುಂಡದನ ಕಿನ್ನಿಗೇರ್ಲ ಕಲ್ಲದ ಕಡೆ. ಅಡರು ಪಜಿರು ಬಿಜುಕಿರದ ಗೂಡು ಕಟದು ಬದುಕಡವು, ಪಗರು ಪೋದು ಪಗರಿಡವೆನು ಮಗರು ಪಾವಡೆ. ಮುಂಡೆ ಉದ ಬಲ್ಲೆಡೊಂಜಿ ಪುಂಡದನ ಕಿನ್ನಿಗೆ, ಪುಂಡದನ ಕಿನ್ನಿಗೇರ್ಲ ಕಲ್ಲದ ಕಡೆ. ಮುಡೈದೇವೆರು ಮೂಡುವೆರು ಪಡ್ಡ ಇಡು ಕಂತುವೆರು, ರಡ್ಡು ದಿನದ ಬದುಕು ಅಡ್ಡ ಕಾರದೀವಡೆ. ಮುಂಡೆ ಉದ ಬಲ್ಲೆಡೊಂಜಿ ಪುಂಡದನ ಕಿನ್ನಿಗೆ, ಪುಂಡದನ ಕಿನ್ನಿಗೇರ್ಲ ಕಲ್ಲದ ಕಡೆ. ಡೆನ್ನಾನ ಡೆನ ನಡೆನ ಡೆನ್ನಾನಿಯೇ, ಡೆನ್ನಾನ ಡೆನ ನಡೆನ ಡೆನ್ನಾನಿಯೇ. ತಂದಾನ ತಾನನನು ತಂದಾನಿಯೇ, ತಂದಾನ ತಾನನನ ತಂದಾನಿಯೇ. ಮುಂಡೆ ಉದ ಬಲ್ಲೆಡೊಂಜಿ ಪುಂಡದನ ಕಿನ್ನಿಗೆ, ಪುಂಡದನ ಕಿನ್ನಿಗೇರ್ಲ ಕಲ್ಲದ ಕಡೆ. ಪುಂಡದನ ಕಿನ್ನಿಗೇರ್ಲ ಕಲ್ಲದ ಕಡೆ. ಸೊಲ್ಮೆಲು